ಮಾತೆರೆಗ್ಲ ಸೊಲ್ಮೆಲು. ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ನಾನೊಂಜಿ ಮಿನಿ ವ್ಲಾಗ್ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬತ ಬೈದೆ. ಇತ್ತೆ ರಾತ್ರೆದ ಒಣಸುಗು ತಯಾರಾವೊಂದುಂಡು ತುಲೆ. ಮಧ್ಯಾಹ್ನ ಮಲ್ದಿನಂಚಿತ್ತಿನ ಬೂತಾಯಿ ಪುಲಿ ಮುಂಚಿ ಬೆಚ್ಚಾವೆರೆಗ್ ದೀತೆ ತುಲೆ. ಬೂತಾಯಿ ತುಲೆ ಮಲ್ಲದಾಲ ಬೂತಾಯಿ ಅತ್ತು, ಎಲ್ಲೆಲ್ಲಿಯ ಬೂತಾಯಿ ಭಾರಿ ರುಚಿ ಆಪುಂಡು, ಗಸಿ ಗಸಿ ಆತುಂಡು. ಆತೆ ಅತ್ತು ಈಪೆಲ್ದ ಮರ್ಗಿಲ್ಡ್ ತವಾ ಫ್ರೈಕ್ ರೆಡಿ ದೀತೇನು. ತೋಲಿ ಮುಲ್ಪ ಎಂಗಲ್ ಉಡುಪಿದಗಲು ಈ ಮೀನುಗು ಕಡ್ಲೋಲೆ ಅಂದ್ ಪನ್ಪ. ನಿಕಲ್ನ ಊರುಡು ಈ ಈ ಮೀನುಗು ದಾದ ಪನ್ಪೇರು ಪನ್ಪಿನೇನು ಪನ್ಲೆ. ತುಲೆ ಮುಲ್ಪ ಎಣ್ಣೆ ಬೆಚ್ಚಾತುಂಡು, ಮಲ್ಲ ಮಲ್ಲ ಕಟ್ಟು ಮಲ್ದುಂಡು ಎಂಕಲು. ಇದು ಒಂದೇನು ಬೆಚ್ಚ ಪಾಡ್ಗ ತವೋಗು ಮೀನ್ ಪಾಡ್ದು ಒಂಜಿ ಗೆರೆ ಬೇಸೊಪ್ಪುನು ಐಕ್ ಪಾಡೋಡು. ಇಂಚ ಎಡ್ಡೆ ಕಮ್ಮೆನ ಬರ್ಪುಂಡು. ತುಲೆ ಇತ್ತೆ ಒಂಜಿ ಮರ್ಗಿಲ್ ಕಾಯ್ದುಂಡು, ಒಂಜಿ ಮರ್ಗಿಲ್ ಎಡ್ಡೆ ಫ್ರೆಶ್ ಮೀನು. ಕರ್ಬದ ಕಾವೇಲಿ ಇತ್ತಿನ ನಿಕ್ ಲೈಟ್ ಕಾಯಲಿ ಭಾರಿ ರುಚಿ ಆಪುಂಡು. ಇತ್ತೆ ತುಲೆ ನಮ್ಮ ಕಡ್ಲೋಲೆ ಫ್ರೈ ಬೆಚ್ಚ ಬೆಚ್ಚ ತಯಾರಾತುಂಡು. ತೋಲಿ ಎಡ್ಡೆ ಕ್ರಿಸ್ಪಿ ಆತುಂಡು. ಐತೊಟ್ಟುಗು ನಮ್ಮ ಬೂತಾಯಿದ ಗಸಿಲ ರೆಡಿ ಆತುಂಡು. Then ಉಪ್ಪು ಪಾಡುನು ಉಂತಿನಿ. ತುಲೆ ಕುರ್ಲುದ ಲೆಕ್ಕ ಆತುಂಡು ಉಪ್ಪು ಉರ್ಪೆಲರಿ. ಇತ್ತೆ ರುಚಿ ತೂದು ಪನ್ಪೆರು ಎಂಚಾತನಂದು. ಬೂತಾಯಿ ಪುಲಿ ಮುಂಚಿ ಬೊಕ ಕಡ್ಲಲೆ ಫ್ರೈ. ಎಂಚಾತನ್? ಮೀನ್ ಫ್ರೈ ಎಡೆ ಆತನಾ? ಬೆಚ್ಚ ಬೆಚ್ಚ ಉಂಡಾ? ಎಂಚ? Super. Okay, S, ನಮ್ಮ ಇನ್ನಿತ ಈ ಒಂಜಿ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಕಮೆಂಟ್ ಪನ್ಲೆ. ನಮ್ಮ ಕಡ್ಲಲೆ ಮೀನ್ದ ಫ್ರೈತ ತವ ಫ್ರೈತ ಒಂಜಿ ರೆಸಿಪಿ ಬೋಡಾಂಡ ಕಮೆಂಟ್ ಪಾಡ್ಲೆ. ಐನತ್ ಬೇಗೋಡೆ ನಾ ಒಂಜಿ ರೆಸಿಪಿನ ಮಲ್ಪುನ ಪ್ರಯತ್ನ ಮಲ್ಪೆ. This is Priyanka Santosh signing off. ಮಾತೆರೆಗ್ಲಾ bye bye.